ಉಸಿಲದ ಊರದ ರಾಜೆ ತುಳುವೇರೆ ಮನಸ್ಸದ ಬೋಜೆ ತೆಲಿಕೆದ ಬಲಿ ಕಿರಿಮೇರು ತೆಲಿಕೇನು ತಡೆಪುನು ಏರು ತುಳುನಾಡು ಪುಗರುಣ ಪುದರತ್ತ ಸೂಪರ್ ಸೂಪರ್ ಮಾತೆರ್ಲ ಕುಟುಂಬ ಸಮೇತ ತೂಪುನಂಚಿನ ಫಿಲ್ಮು ಬಾರಿ ಶೋಕುಡು ಮೂಡುಬೈದನು ನೆಕ್ki ಜಯವಾಗಲಿ. ಸೂಪರ್ ಸೂಪರ್ ಸ್ಟೋರಿಲ ಕಾಮಿಡಿ ಮಾತ್ರ ಸೂಪರ್ ಸೂಪರ್ 100%. ಒಂದು ಭಾರಿ ಶೋಕದ ಸಿನಿಮಾ ತುಳು ಸಿನಿಮಾ ಬತ್ತನಲ್ಲ ಅವು ಎಂಚೊಂಡು ಎಂಚಿಜ್ಜಿಂದ ಸೆಕೆಂಡ್ರಿ ನಮ್ಮ ಪ್ರತಿವರಿ ತುಳುವೆಲ್ಲ ತುಳು ಸಿನಿಮಾ ತೂದು ಪ್ರೋತ್ಸಾಹ ಅನ್ಬಿಡು ಭೋಜರಾಜ್ MBBS ಒಂಜಿ ಪಕ್ಕಾ ಫ್ಯಾಮಿಲಿ ಎಂಟರ್ಟೈನರ್ ಒಂಜಿ ಫ್ಯಾಮಿಲಿ ಕುಲ್ಲುದು ಓಲ್ ಒಂಜಿ ಆಭಾಸ ಇಜ್ಜಂದೆ ಅದನ್ನ ಒಂಜಿ ಡಬಲ್ ಮೀನಿಂಗ್ ಜೋಕ್ ಇಜ್ಜಂದೆ ಒಂಜಿ ವೆರೈಟಿ ಕಾಮಿಡಿ ಕೊರ್ಪುನಂಚಿನ ಒಂಜಿ ಸಿನಿಮಾ ಎಸ್ಪೆಷಲಿ ಭೋಜಣ್ಣನ ಅಭಿಮಾನಿ ನಕ್ಲಿಗೆ ಅದು ನನ್ನ ಭೋಜಣ್ಣನ ಸಪೋರ್ಟರ್ ನಕ್ಲಿಗೆ ಇದೊಟ್ಟಿಗೂ ತುಳು ಸಿನಿಮಾ ತೂಪು ನಕ್ಲಿಗೆ ಒಂಜಿ ಪಕ್ಕಾ ಒಂಜಿ ತುಳು ಸಿನಿಮಾ ಅಂತನಲ್ಲಿ ಅದೊಟ್ಟಿಗೂ ಭೋಜನ್ನೇ ಬಾರಿ ಹೆಂಗ ತೋಜೊಂದುಲ್ಲೇರಿ ಇಡೀ ಒಂಜಿ ತುಳು ಸಿನಿಮಾ ರಂಗದ ದಿಗ್ಗಜರುಲ್ಲೇರಿ ನಮ್ಮ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಬಂಡ ಸಾಯಿ ಎಣ್ಣೆ ಅಂತನಲ್ಲಿ ಸೊ ಅರ್ನ ಕಾಮಿಡಿ ಫುಲ್ ಕ್ಲಿಕ್ ಆತಂದು ಸೊ ಅರವಿಂದ ಒಂಜಿ ಬೇತನೇ ರೀತಿ ತಿಳಿಪಾವ್ರಿ ದೇವದಾಸ್ ಕಾಪಿಕಾಡ್ ಸರ್ ಎನ್ನಂದಿನ ಟೈಮ್ ಬತ್ತು ತಿಳಿಪಾವ್ರಿ ಸೊ ಉಮೇಶ್ ಎಣ್ಣೆ ಅದಪ್ಪು ವಿಜಯ್ ಎಣ್ಣೆ ಅದಪ್ಪು ಟೋಟಲ್ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಸೊ ಮಸ್ತ್ ಎಡ್ಡೆ ಸಿನಿಮಾ ತೂಲೆ ಸುಮಾರು ಸಮಯದ ಬಕ್ಕ ಬರ್ಪುನಂಚಿನ ಎಡ್ಡೆ ಸಿನಿಮಾ ತೂಲೆ ಸಪೋರ್ಟ್ ಮಾಡ್ಲೆ ಕೊರೋನಾ ಬದ್ದ ಬಕ್ಕ ತುಳು ಸಿನಿಮಾ ರಂಗಕ್ಕೆ ನಿಕ್ಲ ಸಪೋರ್ಟ್ ಜಾಸ್ತಿ ಬೋಡು ಥ್ಯಾಂಕ್ ಯು ಸೋ ಮಚ್ ವಿಶ್ ಆಲ್ ದಿ ಬೆಸ್ಟ್. ಸೂಪರ್ ಮೂವಿ ಫ್ಯಾಮಿಲಿ ಸಮೇತ ತೂಪಿನಂಚಿನ ಮೂವಿ ಇಸ್ಮೇಲ್ ಮೂಡ್ಶೆಡ್ಡರ್ ಬಾರಿ ಶೋಕದ ಒಂಜಿ ನಿರ್ದೇಶನ ಬೈದಿನಂಚಿನ ಮೂವಿ ಭೋಜರಾಜ್ MBBS ಎಡ್ಡೆ ಒಂಜಿ ಸಂದೇಶನ ಕೊಡ್ತೇವೆ ಆಲ್ ಎಂಟರ್ಟೈನ್ಮೆಂಟ್ ಫ್ಯಾಮಿಲಿ ಮಾತಕ್ಕಲ್ಲ ಫ್ಯಾಮಿಲಿ ಸಮೇತ ತೂಪಿನಂಚಿನ ಫಿಲ್ಮ್ ಒಂದು ದಯಮಾಲ್ತದ ಈ ಪಿಕ್ಚರ್ನ ತುಳುನಾಡು ಗೆಂದಾದ ಕೊರಲೆ ಥ್ಯಾಂಕ್ ಯು. ಸೂಪರ್ ಮೂವಿ ಇಂದು ಎಂಕುಲು ಈ ಸ್ಟೋರಿ ತೂಡಂಡ ನಿಕುಲು ಮಾತಿರ್ಲ ಈ ಟಾಕೀಸ್ ಬತ್ತು ನಿಕುಲು ತೂಡು ಐದು ಬೊಕ್ಕ ಗೊತ್ತಾಪ ನೆತ್ತ ಕತೆ ಎಂಜಿನ ಎಂಕುಲು ಜೀವನಡು ಚೇಂಜ್ ಅವಡಂಡ ಈ ಮೂವಿನ ತೂಲೆ ಎಂಜಾಯ್ ಮಾಡ್ಲೆ ಥ್ಯಾಂಕ್ ಯು. ಕಾಮಿಡಿ ವೆರಿ ಕಾಮಿಡಿ ಮೂವಿ ಖುಷಿ ಆಗ್ಬಿಡ್ತೋದು. ಸೂಪರ್ ಕೃಷ್ಣ ಮಾತೆರ್ಲ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ತಿದ್ದೇರು ಸ್ಪೆಷಲಿ ಇಸ್ಮಾಯಿಲ್ ಕೋರ್ನ ಶ್ರಮ ಪಡ್ತೀನಕ್ಕೆ ಯಶಸ್ಸಾದ ಕೂಡ ಅತಿ ಹಲೋ ನಮಸ್ಕಾರ ಧನ್ವಿತ್ ಕಟ್ಟಿ ಈ ನಮ್ಮ ಫಿಲ್ಮ್ ಭೋಜರಾಜ್ MBBS ಮಸ್ತ್ ಶೋಕ ಆತನು ಮಾತೆಲ್ಲ ಬತ್ತು ಓಡು ಮಸ್ತ್ ಹಿಟ್ ಅವರುಂಡು ಈ ಫಿಲ್ಮ್ ಥ್ಯಾಂಕ್ ಯು. ಭೋಜರಾಜ್ MBBS 100 years 200 years ಜಾಸ್ತಿ ರನ್ ಆಡಿಕೊಂಡು ನಿಕ್ಕೆ ಕಾಸು ಮಾಡಿ ನಾವು ಮಾತಾಡಿಲ್ಲ ಎಡ್ಡೆ ಆಡಿ ಎಡ್ಡೆ ಫಿಲ್ಮ್ ಸೂಪರ್ ಕಾಮಿಡಿ ಆದ ಎಂಟೆ ಸ್ಟೋರಿ ಲೈನ್ ಮಾತೆಲ್ಲ ಫ್ಯಾಮಿಲಿ ಕುಲ್ದು ಒಟ್ಟಿಗೆ ತೂಲಿ ಮಸ್ತ್ ಶೋಕ ಆತನು. ಭೋಜರಾಜ್ MBBS ರಿಲೀಸ್ ಆತಂಡು ಮಾತೆಲ್ಲ ತೂಲೆ ಕಲಾಭಿಮಲ್ ಆಶೀರ್ವಾದ ಪಡು ಈ ಟೀಮ್ ನಮಿತ್ತು ಥ್ಯಾಂಕ್ ಯು. ಯಾನ್ ಎನ್ನ ಫಿಲ್ಮದ ಬಗ್ಗೆ ದಾಲ ಪಂದ್ರೆ ಅಪ್ಪುಜಿ ಅವೇನು ನಿಖಿಲ್ ಬತ್ತದೆ ಪನ್ನೋಡ್ ಹಾಕೊಂಡು ಬಲ್ಲೆ ತೂಲೆ ಆ್ಯಂಡ್ ಒನ್ ಮೋರ್ ಇಂಪಾರ್ಟೆಂಟ್ ఉంది ನನ್ನ ಲಾಸ್ಟ್ ಟೈಮ್ ನಿಖಿಲ್ ಬಿಗ್ ಸ್ಕ್ರೀನ್ ಇಟ್ಟು ತೂಪುನು ఉంది ನನ್ನ ಲಾಸ್ಟ್ ಫಿಲ್ಮ್ ಯಾನ್ ಆ್ಯಕ್ಟ್ ಮಲ್ಪುನು ಎನಿಮೋರ್ ಯಾನ್ ಜಾಬ್ ಡುಲ್ಲೆ ಸೊ ಇಂಕ್ ಚೂರು ಬಂಗ ಒಂದು ಕರಿಯರ್ ಇಡು ದುಂಬು ಪೋಯರ ಸೊ ಎನ್ನಡ್ ದಾಪುನತ್ ನಮ್ಮ ತುಳು ಚಿತ್ರರಂಗಗೆ ಯಾನೊಂಜಿ ಆಯ್ನಾತ್ ಒಂಜಿ ಕೊಡುಗೆ ಕೊರ್ತೆ ನಾನ್ ತುಳು ಯಾನ್ ಅದಕ್ಕೆ ತುಳು ಕಲ್ತದ್ದು ತುಳು ಫಿಲ್ಮ್ ಮಲ್ತದ್ದು ಈತ್ ಮುಟ್ಟ ನಾಲ್ ಫಿಲ್ಮ್ ಮಲ್ತೆ ಥ್ಯಾಂಕ್ ಯು ಆಶೀರ್ವಾದ ಉಪ್ಪಾಡ್. ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಸೊಲ್ಮೇಲು ಇನಿ ಭೋಜರಾಜ MBBS ಪ್ರೀಮಿಯರ್ ಶೋ ಆಂಡ್ ಪ್ರೀಮಿಯರ್ ಶೂಟು ಮಸ್ತ್ ಜನ ಹೌಸ್ಫುಲ್ ಪ್ಯಾಕ್ ಆತನು ಮಾತೆಲ್ಲ ಫಿಲ್ಮು ತುಯ್ಯೇರು ಮಸ್ತ್ ಜನ ಎಡ್ಡೆ ಪೊಗರ್ತದ ಪಾತ್ರವನ್ನು ಬಂಡೇರು ಅವು ಮಸ್ತ್ ಖುಷಿ ಆಂಡ್ ಏನು ಬಂದಾಗ ಇಂಟಿನ ಜನ ಕಲಾವಿದರಿಗೆ ಇನಿ ತುಳು ಭಾಷೆ ಬುಳೆ ಹೊಡಂದಂಡ ತುಳು ಚಿತ್ರ ಒರಿ ಹೊಡಂದಂಡ ಐಕ್ ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪೋಡು ನೀ ಚಿತ್ರ ರಿಲೀಸ್ ಆತನೆ ಇಂಕಲ ಪ್ರೋತ್ಸಾಹನೆ ಇಂಕಲಿಗೆ ಒಂಜಿ ಶಕ್ತಿ ಅಂಚದು ಪುನಕ ದಯವಂತದ್ದು ಮಾತೆರ್ಲ ಪಿಕ್ಚರ್ ತುಯಿನಕಲು ಎಂಚಾಣಂದು ಮೆಸೇಜ್ ಪಾಡಲೆ ಪನಕ ಕುಡೋರಿಯಾಗ ಬಲ್ಲೆ ನಿಕ್ಲಿಗೆ ಖುಷಿ ಆತನಂದು ದೇವ್ರ ಜನಕಲ್ನ ರೆಸ್ಪಾನ್ಸ್ ನನಗೆ ಗೊತ್ತಾತಂಡು ಮಾತು ಜನಕಲ್ನ ಮಸ್ತ್ ಖುಷಿ ಆತಂಡು ಮಾತೆಲ್ಲ ಸಂತೋಷ ಆತಂಡು ಎಡ್ಡೆ ಮೆಸೇಜ್ ದೊಟ್ಟಿಗೆ ಬಂಜಿ ನಿಲ್ಕೆ ಬಂಜಾರ ತಿಳಿಪುನಂಚಿನ ಚಿತ್ರ ಭೋಜರಾಜ್ MBBS ದಯಮಂತದ ಮಾತೆರ್ಲ ತೂಲೆ ನಿಕ್ಲ ಪ್ರೀತಿ ಆಶೀರ್ವಾದ ಪಡು ನಲ್ಲಾತ ನಮ್ಮ ತುಳುನು ಬುಳೆಪವನಂಚಿನ ಆ ಬ್ಲೆಸ್ಸಿಂಗ್ ನಿಕಂಡು ಒಪ್ಪಡು ನಲ್ಲಾತ ಎಡ್ಡೆ ಪಿಕ್ಚರ್ ನಲ್ಲಾತ ಬರೆಯರುಂಡು ಐನ ತೂಲೆ ಆಶೀರ್ವಾದ ಮಲ್ಪಲೆ ನಮಸ್ಕಾರ. ಖಂಡಿತ ಪಿಕ್ಚರ್ನ ತುಳುವೇರು ಲೈಕ್ ಮಲ್ಪೇರು ನಂಗೆ ಗೊತ್ತುಂಟು ಎಂಕ್ಲ 2 ವರ್ಷದ ಪ್ರಯತ್ನ ಒಂದು 2 ವರ್ಷದ ಪ್ರಯತ್ನಕ್ಕೆ ಇಣಿತ ಈ ಒಂಜಿ ಎಂಕ್ಲೊಂಜಿ ಸ್ಪೆಷಲ್ VIP ಸೋದಿತ್ತ ಮಾತೆರ್ಲ ಖುಷಿ ಆತಂಡಿ ಮಾತೆರ್ಲ ಎಡ್ಡನೆ ಪಣದುಲ್ಲೇರೆ ದೇವರು ಅವನ ಈ ಪಿಕ್ಚರ್ನ ನಮ್ಮ ಮಲ್ತನ ಕಷ್ಟಗೂ ಶ್ರಮಗೂ ಯಾಕೊಂದು ಫಲ ತಿಕ್ಕಂಡ ಯಾವ ಪಂದ್ಯ ಪಣದುಲ್ಲೆ ಖಂಡಿತ ದಯಮಲ್ತದ್ದು
ಮತ್ತು ಕೆಲವರು ಮುಲ್ಪ ಸಿಂಗಲ್ ಸ್ಕ್ರೀನ್ ಕಮ್ಮಿ ಉಂಡು ಬಂದು ಮಲ್ಟಿಪ್ಲೆಕ್ಸ್ ಬರ್ರ ಇಂಜರಿ ಬೇರೆ ಒಂಚೂರು ಮಲ್ಟಿಪ್ಲೆಕ್ಸ್ ಮಲ್ಲ ಅಮೌಂಟ್ ತಂದು ಸುಳ್ಳು ಮಲ್ಟಿಪ್ಲೆಕ್ಸ್ ಇಲ್ಲ ₹150 ₹120 ಟಿಕೆಟ್ ತಿಕ್ಕೊಂಡು ನಿಖಲು ಕಾಸು ಜಾಸ್ತಿ ಪಣ್ಣದೇನು ನೋಡ್ತಿ ಮಲ್ಟಿಪ್ಲೆಕ್ಸ್ಗೆ ಬಲೆ ಮಾಲ್ಗೆ ಬರ್ತದೆ ನಿಖಲು ಮೂವಿ ತುಳೆ ಅಂಚ ಸಿಂಗಲ್ ಸ್ಕ್ರೀನ್ಲ ಉಂಡು ಸಿಂಗಲ್ ಸ್ಕ್ರೀನ್ಲ ತೂವಳಿ ಮಾತೆಲ್ಲ ನಂಗೆ ಸಪೋರ್ಟ್ ಮಲ್ಪಲೆ ಆಲ್ಮೋಸ್ಟ್ ದಕ್ಷಿಣ ಉಡುಪಿದ ಮಾತ ಥಿಯೇಟ್ರ್ ಕುಂದಾಪುರ ಬೊಕ್ಕ ಮುಳ್ಳೇರಿಯಾ ಕಾಸರಗೋಡು ಹತ್ತಂದೆ ಕಾಸರಗೋಡು ಮುಳ್ಳೇರಿಯಾ ಪಂಡ ತುಳುನಾಡದ ಬಾರ್ಡರ್ ಸುಳ್ಯ ಪುತ್ತೂರದ ಬಾರ್ಡರ್ ಮುಳ್ಳೇರೆಡೆ ರಿಲೀಸ್ ಮಲ್ತೊಂದುಲ್ಲ ಫಸ್ಟ್ ಟೈಮ್ ತುಳು ಪಿಕ್ಚರ್ ಮುಳ್ಳೇರೆಡೆ ರಿಲೀಸ್ ಆಗೊಂದುಂಟು ಮಲ್ಟಿಪ್ಲೆಕ್ಸ್ ಸ್ವಲ್ಪ ಅಂಚ ಒಂದೊಂದು ಜಾಯಪಕ್ಕೆ ನೆಕ್ಸ್ಟ್ ಒಂದು 2 ವೀಕ್ ಬಿಡ್ದು ಆಲ್ ಓವರ್ ಕರ್ನಾಟಕ ಪ್ಲ್ಯಾನ್ ಪಾಡ್ದ ಬೊಕ್ಕ ಮಾರ್ಚ್ 4 ಮುಂಬೈ ಬೊಕ್ಕ ಗಲ್ಫ್ ಕಂಟ್ರಿ ಒಂದು ಪಿಕ್ಚರ್ ಇಟ್ಟಾಂಡನಿಕ ಪಾರ್ಟ್ 2ಲ ಮಲ್ಪರಂಗೆ ಲೊಡಿ ಉಳ್ಳ ದಾಪಣಗಳಿಗೆ ಪಬ್ಲಿಕ್ ಆತೊಂಜಿ ಒಪಿನಿಯನ್ ಕೊರೊಂದುಲ್ಲೇರಿ ಖುಷಿ ಅನ್ನಂಗೆ ತುಳು ಭಾಷೆ ಮೇಲಿನ ಅಭಿಮಾನದ ಮೇಲೆ ಈ ಚಿತ್ರಕ್ಕೆ ನಿರ್ಮಾಪಕನಾಗಿ ಬಂದೆ. ಇವತ್ತು ನಿಜವಾಗ್ಲೂ ಖುಷಿ ಆಯಿತು. ಚಿತ್ರದ ಪ್ರೀಮಿಯರ್ ಶೋ ಇತ್ತು, ಜನಗಳ ರೆಸ್ಪಾನ್ಸ್ ತುಂಬ ಚೆನ್ನಾಗಿತ್ತು. ನಿಜವಾಗ್ಲೂ ಚಲನಚಿತ್ರ ಅದ್ಭುತವಾಗಿ ಮೂಡಿ ಬಂದಿದೆ. ತುಳು ಭಾಷೆ ಮೇಲೆ ಅಭಿಮಾನ ಇರೋಂಥವ್ರು ಹಾಗೆ ತುಳು ಪ್ರೇಮಿಗಳು ಎಲ್ಲರೂ ಕೂಡ ಈ ಚಿತ್ರನ ನೋಡಿ ಇದರಲ್ಲಿರೋ ಹಾಸ್ಯನ ಎಂಜಾಯ್ ಮಾಡಬೇಕು ಅಂತ ಹೇಳಿ ಕೇಳ್ಕೊಳ್ತಾ ಇದ್ದೀನಿ.